ಹಾಯ್ ಫ್ರೆಂಡ್ಸ್, ತುಲೆ ಹೆಂಕ್ಲು ಅಡೆ ಮಾಮಿ ನಡಿಪಿದಡಿಯ ಮಲ್ಲಾಮ ನಡಿ ಅಲ್ಪ ಇನಿ cake cake cutting cake cutting ಉಂಡು. ಅಕ್ಲು ಪೂರ ದುಂಬೆ ಪೋತೀರಿ, ಎಂಕ್ಲು ಪಿರಾರ್ದುಲ್ಲ. ಎನ್ನ ಎನ್ನ ಮೆಗ್ಗೆ ಪೂರ ಅಂಚ ನಿಧಾನ ಉಡುಪಿದಾಡ್ದು ಪೋಂದುಲ್ಲ. ಅತ್ತೆ ಇನ್ನ ಜೋಡು ಬಾಕಿ ಆತು ಪೋಪುನ ಗೌಜಿಟ್. ನಾನು ಅಲ್ಪ ಪೋದು ವೀಡಿಯೋ ಮನ್ಪೆ. ಗಮ್ಮತ್ ಕೋರಿ ಪೂರ ಕೊಂತುದೇರು. ತುಕ ಐಟೆ ಪೋದಾಯಕನೆ ತೋಷ್ಪೋಯ್ದು ದಾದ ಮತ್ತೆ ಗಮ್ಮತ್ ಮಂತುದೀರಂದು. Okay, cake ready, cake ready. ತುಲೆ ಪೂರ ಜನ ರೆಡಿ ಆತೇರು ಕೇಕ್ ಕಟ್ಟಿಂಗ್ ಆನಿವರ್ಸರಿಗೆ. ಐಸ್ ಇದಲ್ಲ ಎಂದೆ ಮೂಲಂಜಿ ಜೋಡಿ ಎಂಕಲ ಆನಿವರ್ಸರಿಗೆ ಒಕ್ಕೊಂಜಿ ಜೋಡಿ ಮೂಲುಂಡು. ಮುಲ್ಪ ತೂವೊಂದಿಪ್ಪರು, ಮೂಜಿ ಜೋಡಿಲ ರೆಡಿ ಅದುಲ್ಲೆರ್ ಕೇಕ್ ಕಟ್ ಅನ್ಪರೆ. ರಡ್ಡೆ ಕೇಕ್ ಕೊಂತನೆ ದಾಯೆ ಅಕ್ಕನಕುಲು ಪಂಡೆರ್, ಎಂಕ್ಲೆ ಬೊಡ್ಚಿ, ಎಂಕ್ಲು ಇಡೆ ಬತ್ತಾಯಕ ನಿಕ್ಲೆ ಗೊತ್ತಾಯಿನತ್ತ, ಬೊಡ್ಚಿ ಬೊಡ್ಚಿ, ಎಂಕ್ಲೆ ಈತ್ ವರ್ಷ ದಾಲ ಮಂತುದುಜಿ ಆನಿವರ್ಸರಿ ಪೂರ, ಅಂಚ ಬೊಡ್ಚಿ, ಇತ್ತನೇಟೆ ನಮ ಅಡ್ಜಸ್ಟ್ ಮನ್ಪುಗ ಅಂದ್. ಅಂಚ ರಡ್ಡ್ ಕೇಕ್ ಎಂತು ತರ್ಪದಿತ್ತೆ ಎಂಕ್ಲು. ಅಂಚ ರಡ್ಡ್ ಕೇಕ್ ಅಂಚ ಮಾತೆರೆಲ ಒಂಜೇ ಲೆಕ್ಕದ ಡ್ರೆಸ್ ಪಾಡ್ಲೆ ಪಂಡದಿತ್ತ. ಆಂಡ ಬಾವನ ಚೂರು ಚೇಂಜಸ್ ತೋಜುಂಡು, ಬೊಕ್ಕ ಬಾಕಿದಕ್ಲಾಂಡ ಆತ್ ಗೊತ್ತಾಪುಜಿ. ಮಸ್ತ್ ಖುಷಿ ಆಂಡ್ ಅಕ್ಲೆಗ್. ದಾಯೆ ಪಂಡ ಏತೋ ವರ್ಷೊಡ್ದು ಬೊಕ್ಕ ಒಂಜಿ ಆನಿವರ್ಸರಿ ಆಚರಣೆ ಮಂತೊಂದುಲ್ಲ ಅತ, ಅಂಚ ಅಕ್ಲೆಗ್ ಒಂಜಿ ಮಸ್ತ್ ಖುಷಿ ಆಂಡ್. ಐತ ಎಂಕ್ಲೆಗ್ಲ ಮಸ್ತ್ ಖುಷಿ, ಎಂಜಾಯ್ ಮಂತೊಂದುಲ್ಲ ಮಾತೆರ್ಲ ಸೇರ್ದ್. ನಿಕುಲು ತೂವೊಂದಿಪ್ಪರ್ ಫೋಟೋಸ್ ದಾನೆ, ಕಾಮಿಡಿ ಕಾಮಿಡಿ ಕಾಮಿಡಿ, ಮಸ್ತ್ ಖುಷಿ ಆವೊಂದಿತ್ತುಂಡು ಎಂಕ್ಲೆಗ್ಲ. ಪಂಡ ಒಂಜಿ ಮೂಜಿ ಜನತಲ ಆನಿವರ್ಸರಿ ಒಟ್ಟಿಗೆ ತಿಕ್ಕುಂಡು ಪಂಡದ್ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆಂಡ್. ಪಂಡ ಅಕುಲು ಬರ್ಪುಜೆರ್, ಅಕ್ಕನಕುಲು ಕಮ್ಮಿ. ಆಂಡ ಅಕ್ಲು ಮದ್ಮೆ ಬತ್ತಿನೆಡ್ದವರ ಇತ್ತೆರ್. ಅಂಚ ಎಂಕ್ಲೆಗ್ಲ ಆನಿವರ್ಸರಿದ ಒಂಜಿ ಗಮ್ಮತ್ ತಿಕ್ಕುಂಡತ್ತ ಅಂದ್ ಗಮ್ಮತ್ ಪನ್ಪುನೆಡ್ದ್ ಖುಷಿ ಜಾಸ್ತಿ ಆದಿತ್ತುಂಡು. ಅಂಚ ಮಾಮಿನಕ್ಲೆಗ್ ಮಸ್ತ್ ನಾಚಿಗೆ ಆವೊಂದಿತ್ತುಂಡು ಅಂಚ ಪೂರ ಕೊರಿಯೆರೆ. ಪಂಡ ದುಂಬುದ ಕಾಲೊಡು ಅಂಚ ಪೂರ ದಾಲ ಇಜ್ಜಿ. ಇತ್ತೆದ ಜವನೆರೆಗ್ ತೊಂದರೆ ಇಜ್ಜಿ, ಇತ್ತೆ ನಾಚಿಗೆ ಪೂರ ಪೋತುಂಡು. ದುಂಬುದ ಕಾಲೊಡು ನಾಚಿಗೆ ಜಾಸ್ತಿ ಆಯಿನೆಡ್ದಾವರ ಇಂಚ ಪೂರ. ಕೇಕ್ ಕಟ್ಟಿಂಗ್ ಪೂರ ಆಂಡ್. ಕೇಕ್ ಕಟ್ಟಿಂಗ್ ಪೂರ ಆದ್ ನನ್ನ ಒಣಸ್ಗ್ ರೆಡಿ ಮಂತೊಂದುಲ್ಲ ಎಂಕುಲು. ಒಣಸ್ಗ್ ಪೋಪುನೆ ನನ. ಮುಲ್ಪ ದುಂಬು ಪೂರ ತಟ್ಟಿ ದೀಪುನ ಅನ್ಪೆರ್, ಅವೇನ ದೀನೇನು ತಿನ್ಪುನನೆ ಮಜಾನೇ ಬೇತೆ. ಅಂಚನೆ ಮುಲ್ಪ ಕುಲೊಂದು ತಿನ್ನೊಂದುಲ್ಲೆರ್. ನೇ ಕಬಾಬ್, ಕೋಳಿ ಸಾರು, ಕೋಳಿ ಸುಕ್ಕ. ನೆ ಮೂಲು ಸ್ನಾಕ್ಸ್ ಸ್ನಾಕ್ಸ್ ಮಂತೊಂದುಲ್ಲೆರ್. ರೊಟ್ಟಿ, ಸಾರು, ಕಬಾಬು, ಸುಕ್ಕ, ಮಿಕ್ಸರ್. ಸೂಪರ್ ಆಪುಂಡು ಕಾಂಬಿನೇಷನ್. ಎಲ್ಲ ಮಗೆ ice cream cut, ice cream ಪಾಲ್ ಕಟ್ಟೊಂದುಲ್ಲೆ ಮಾತೆರೆಗ್ಲ. ಆನಿವರ್ಸರಿದ ಒಣಸು ಪೂರ ಆಂಡ್, ಜವನೀರ್ ಬಾಕಿ. ಐಸ್ ಕ್ರೀಮ್ ನಿಕ್ಲೆ ತಿನಿಯರ ಬಂಗಾಂಡ ಚೌಂಟಿ ತಿನ್ನ ಇತ್ತಲ ತಿನಿಯರ. ಇಂದುವೆ ಚೌಂಟು ಮಾತೆರೆಗ್ಲೆ ಚೌಂಟೆ ಕೊಟ್ಟು ಜೇರಂಗಡ್. ಚರ್ಮುರಿ ತಗೊಂಡಿದ್ದು ಸೋಕಿತ್ತು. ಫೋಟೋಶೂಟ್ಗು ಮಾತೆಲ್ಲ ಫ್ಯಾಮಿಲಿ ಅದು ಕುಲುದ. ಅಂಚ ಬಾವೆ ಒಂಜಿ ರೆಡಿ ಮಂತೊಂದುಲ್ಲೆರ್, ಬಾವೆ ತನ್ನಿ. ನೆಟ್ಟು ವಿದ್ಯೆನ ಮದ್ಮೆದ ವೀಡಿಯೋ ಕಂಟಿನ್ಯೂ ಮಂತದೆ. ಅದೇ ಪಂಡ ಮುರಾನಿ ವೀಡಿಯೋ ತಿಕ್ಕುಜಿಂದ್ ಪಂಡದಿತ್ತೆ. ಅಂಚ ಒಂತೆ ವೀಡಿಯೋ ತಿಕ್ಕುಂಡು. ಅಕ್ಲು ಆಡೆ ಇಲ್ಲಡೆ ಪೋನಗ ಎಂಚ ಪೋತೇರಂದ್ ಪಂಡದು ನಿಕುಲು ತೂವೊಂದಿಪ್ಪರ್. ತೂಲೆಗೆ ಏತ್ ಖುಷಿಟ್ ಲೆತ್ತೊಂದು ಪೋಂದುಲ್ಲೆರ್. ಬೈಕ್ ನಾಯ್ದ ಪೂಜೆದ ಗಾಡಿದ ಲೆಕ್ಕ ಮಂತ್ ಇತ್ತೆರ್. ಏ ಬೈಕ್ ಸ್ಕೂಟಿನ್ ಎಂಕುಲು ಅರ್ಧೊಡು ಇತ್ತ. ಬೊಕ್ಕ ಲಾಸ್ಟಿಗೆ ಎಂಕುಲು ದುಂಬು ಪೋಯ. ಎಂಕ್ಲೆಗ್ ಇಂಚಿನ ಸಂಗತಿ ಉಂಡುಂದೇ ಗೊತ್ತಿಜ್ಜಾಂಡ್. ಆಂಡ ಅಂದು ವೀಡಿಯೋ ಅಡ್ಡ ದೆಪ್ಪೊಡಿತ್ತುಂಡು. ಆಂಡ ಯೂಟ್ಯೂಬ್ ಪಾಡುವ ಅಂದ್ ಗೊತ್ತಿಜ್ಜಾಂಡ್. ಅಕುಲು ಇಂಚ ದೆತ್ತೆರ್. ಬೊಕ್ಕ ಎಂಕ್ ಸಂಗತಿ ಗೊತ್ತಿಜ್ಜಾಂಡ್. ಅಂಚ ಮಾಮನ ಮಗಲ್ ಪಂಡಲ್, ಈ ವೀಡಿಯೋ ಪಾಡೊಡಿತ್ತಂದ್. ದಾಯೆ ಪಂಡ ಇಂದು ಪೂರ ಒಂಜಿ ಎಲ್ಯ ವಿಷಯಲು ನೆನಪುಗೋಸ್ಕರ. ಅಂಚ ನೆಟ್ ಪಾಡುಗ ಅಂದ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ಇಲ್ಲಡೆ ಎತ್ತನೇಟಲ ವೀಡಿಯೋ ಮಂತುದೆರ್ ಮಸ್ತ್ ಖುಷಿಟ್. ಬೊಕ್ಕ ಅಲೆನ್ ದೆರ್ತೊಂದು ಪೋಪುನ ವೀಡಿಯೋಲ ಉಂಡು. ದೆರ್ತೊಂದು ಬರ್ಪೆರೆ ಇಜ್ಜಂದ್ ತೂಕ ಅಂದ್ ಪಂಡತ್ ಒಂಜಿ ಅರೆಗ್ ಚಾಲೆಂಜ್ ಪಾಡ್ದ್ ಮಾತೆಲ್ಲ ರೆಡಿ ಆದ್ ಉಂತುದಿತ್ತೆರ್. ಅಂಚ ಪಂಡ ಆಲ್ ಸಪುರ ಆಯಿನೆಡ್ದಾವರ ತೊಂದರೆ ಆತುಜಿ. ಆಂಡ ಎಂಕ್ಲೆ ಕೈತುಂಡ ಮಾತ್ರ ಒಂಚೂರು ಬಂಗ ಆತದ, ಎಂಕ್ಲು ದಪ್ಪ ಆಯಿನೆಡ್ದಾವರ. ಅಂಚ ಎಂಜಾಯ್ಡ್ ಖುಷಿಟ್ ಮದಿಮೆದ ದಿನ ಆಂಡ್. ಎಂಕ್ಲೆಲ ತೂವೊಂದು ಪೋಲೆ. ಅಲ್ಪಲ ಅಂಚನೆ ಪೋಯಿ ಪೆಟ್ಟಿಗೆ ಉಲಯಿದ ಕ್ರಮದಾಲಿನ ಸಾರಿ ಪೂರ ಚೇಂಜ್ ಮಂತುದು ಪಿದಯಿ ಎಂಕುಲು ಲೆತೊಂದು ಬರಿಯೆರೆ ಇತ್ತುಂಡು. ಪಿದಯಿ ಲೆತೊಂದು ಬತ್ತುದು ಮುಲ್ಪ ಪಿದಯಿದ ಕ್ರಮ ಪೂರ ಕೆಲವು ಯಾನ್ ಪಾಡ್ದಿಜ್ಜಿ. ಅವೆನ್ ಎಂಕ್ ಫಸ್ಟ್ ತಿಕ್ಕುದಿಜ್ಜಾಂಡ್ ಬೊಕ್ಕ ವೀಡಿಯೋ ತಿಕ್ಕುದನಗ ಎಂಕ್ ಪಾಡಂದೆ ಮನಸ್ ಬತ್ತುಜಿ ದಾಯೆ ಪಂಡ ಉಂದು ಪೂರ ನೆನಪುಗೋಸ್ಕರ ಇಪ್ಪುಂಡು ಪಂಡುದು ವೀಡಿಯೋ ದಾಯೆ ಪಂಡ ಕುಡೊರ ಪೋನಗ ನಮಕ್ ಈ ವೀಡಿಯೋ ತಿಕ್ಕಂದಾಂಡ ಯೂಟ್ಯೂಬ್ ಪಾಂಡ ಏಪೊಗುಲ ನಮ ಸರ್ಚ್ ಮನ್ಪುನಗ ಈ ವೀಡಿಯೋ ಖಂಡಿತವಾದ್ ತಿಕ್ಕುಂಡು ಪನ್ಪಿನ ಒಂಜಿ ನಂಬಿಕೆಡ್ ಈ ವೀಡಿಯೋ ಮಂತೊಂದುಲ್ಲೆ. ಮಸ್ತ್ ಸಾಸ್ರ ಪೂರ ಅಲ್ಪಲ ಎಂಕಲ್ನ ಮುಲ್ಪ ಊರುಡು ಇತ್ತಿಲೆಕನೆ ಉಂಡು ಪಂಡ ಎನ್ನ ಅಪ್ಪೆಲ್ಲದ ಊರುಡು ಕಮ್ಮಿ ಆಂಡಲ ಎನ್ನ ಕಂಡನಿಲ್ಲಡ್ ಮಸ್ತ್ ಸಾಸ್ರ ಅಂಚನೆ ಅಲ್ಪಲ ಅಂಚಿನನೆ ಸಾಸ್ರ ಪೂರ ಮಂತೊಂದುಲ್ಲೆರ್. ಆಂಡ ಯಾನ್ಲ ಲಾವಣ್ಯಲ ಬಚ್ಚಿದ್ ಒಂಜೇ ಲೆಕ ಅತ ಬೊಕ ಮದಿಮೆಲೆನ ಎಂತ ಪನೊಡುಂದು ಇಜ್ಜಿ ಅಕ್ಲ್ ಆ ಟೈಮುಡು ಬಚ್ಚಿದ್ ಇಪ್ಪುವೆರ್ ಪಂಡ ಮೀಪುನ ಪತ್ತುನ ಆಪೆದ ಈಪೆದ ಆನಗ ಅಕ್ಲೆಗ್ ಸಾಕೋ ಆದಿಪ್ಪುಂಡು ಅಕ್ಲ್ನೊಟ್ಟಿಗೆ ಎಂಕುಲ್ಲ ಸಾಕೋ ಸಾಕಾದ್ ಪೋಂಡು. ಎಂಕ್ ಗೊತ್ತಿತ್ತಿನಕ್ಲೆ ಆಯಿನೆಡ್ದಾವರ ಯಾನ್ಲ ಆಣನ ಇಲ್ಲಡೆ ಪೋದಿತ್ತೆ ಅಲ್ನೊಟ್ಟಿಗೆನೆ ಬೊಕ್ಕ ಅಲೆಗ್ಲ ಒಂತೆ ಧೈರ್ಯ ಬರಡ್ ಪಂಡುದು ಬೊಕ ನಮ್ಮಕುಲು ಉಲ್ಲೆರ್ ನನಗ ಅಕ್ಲೆಗ್ಲ ಒಂಜಿ ಖುಷಿ ಇಪ್ಪುಂಡು. ಅಂಚನೆ ಮುಲ್ಪ ನಿಕುಲು ಸಾಸ್ರ ತೂವೊಂದು ಪೋಲೆ ಎಂಚ ಮಾತ ದಾಯೆ ಪಂಡ ನೆತ್ತ ದುಂಬುದ ವೀಡಿಯೋನು ಯಾನ್ ಮುರನಿ ಅಪ್ಲೋಡ್ ಮಂತುದೆ ಓಕೆ.